ಮಿಯಾರು ಇತಿಹಾಸ ಪ್ರಸಿದ್ಧ ಮಿಯಾರು ಕಂಬಳ ಸಮಿತಿ ಮತ್ತು ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಮಂಗಳೂರು ಇವರ ಸಹಯೋಗದೊಂದಿಗೆ ಜರುಗುವ 22ನೇ ವರ್ಷದ ಲವಕುಶ ಜೋಡುಕೆರೆ ಕಂಬಳ ಮಹೋತ್ಸವವನ್ನು ಇಂದು ಲವಕುಶ ಸಭಾ ವೇದಿಕೆಯಲ್ಲಿ ಶಾಸಕರಾದ ವಿ ಸುನಿಲ್ ಕುಮಾರ್ ರವರು ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ಮುಖ್ಯ ಅತಿಥಿಗಳಾಗಿ ಆನಂದ ಶೆಟ್ಟಿ ಅವರು ಕಂಬಳಕ್ಕೆ ಶುಭ ಹಾರೈಸಿದರು. ಸಮಯ ಕೊಡ್ತು ನನ್ನ ಆ ಸಮಯಕ್ಕೆ ಸರಿಯಾದ ಕರೆಕ್ಟ್ ನೋಡು ಪುನಗ ಎಲ್ಲಿ ಜೋಕಲಿ ಪುನಗ ಎಡಮ ವರ್ಮ ಗಂಟೆ ಪೊರ್ತುಗು ಕಂಬಳಗ ಪೋದು ಪಿದಾ ಹಿಡ್ದು ಏರು ಕಂಬಳ ಹಿಡ್ದು ಪಿದಾಯಿ ಬರ್ಪೇರ ಏರು ಒಂಜಿ ಪಾಸ್ ಕೊರ್ಪೇರ ಉಲಾಯಿ ಪೋದು ಈಗ ಪುನರ್ ಅಡ್ಡಿ ಎರ್ಲಿನ ಒಂಜಿ ಅಕಲ ಓಟನು ತೂಡು ಪಂಪಿನ ಒಂಜಿ ಮೋಕೆಡೆ ಪೋಂದು ಇತ್ತಂಡಲ ಇನಿ ನಿಜವಾದ ಈ ಕಂಬಳ ಇಡೆಗೆ ಬರ್ತದೆ 22 ವರ್ಷದ ಪಕ್ಕ ಒಂದು 22ನೇ ವರ್ಷ ಅವೇ ಪದ ನಡಪುನ ಈ ಕಾರ್ಯಕ್ರಮದ ಪ್ಲಾನಿಂಗ್ ಇಜ್ಜಿ ಬಂದಿತ್ತು ಶಾಸಕರನ ಒತ್ತಾಯದ ಮಿತ್ತು ಬಂಜಿ ನಿಖಿಲ್ನ ಪ್ರೀತಿಗೆ ನಿಖಿಲ್ನ ಎದುರು ಉಂತೊಂದುಲ್ಲ ಕಂಬಳ ಬಂಡ ಬಾರಿ ಒಂಜಿ ಆತ್ಮೀಯ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಕ್ರೀಡೆ ಒಂದು ಬಜಗೋಳಿದ ಇತ್ತಂಡಲ ಈ ಕ್ರೀಡೆದ ಬಗ್ಗೆ ನನ್ನ ಆತೆಂಕ್ಲೆಗೆ ಒಂಜಿ ಸಹಾಯ ಮಲ್ಪುನಂಚಿನ ಒಕ್ಕ ನೆಟ್ಟು ಜೋಡಿನಂಚಿನ ಎಂಕ್ಲೆಗೆ ಒಂಜಿ ಅವಕಾಶ ದೇವೇರು ಕೈಗೂಡದ ಕೊರಡು ವೇದಿಕೆ ಇಡಿತಿನ ಮಾತ ಹಿರಿಯರ ನೆಕ್ಲೆಗಳ ಆಶೀರ್ವಾದ ಗೆತ್ತೊಂದು ಈ ಕಂಬಳಗೂ ನನ್ನ ಆತು ಯಶಸ್ಸು ಬರಡು ದಾಲ ಒಂಜಿ ವಿಘ್ನತ ಅಂತೆ ಕಾರ್ಯಕ್ರಮ ಮುಂದುವರಿಸದು ಪರಿಪೂರ್ಣತೆ ಆವಡ ಪಂದಕ್ಕೇನೊಂದು ರಡ್ಡು ಪಾತೆರ ಕೊರ್ನಿ ಅವಕಾಶಗೂ ನಿಕ್ಲೆಗೆ ಮಾತೆರಲ ಧನ್ಯವಾದ ಮಲ್ತೊಂದುಲ್ಲೆ ನಮಸ್ಕಾರ. ಈ ಸಂದರ್ಭದಲ್ಲಿ ಭಾಸ್ಕರ್ ಎಸ್ ಕೋಟ್ಯನ್, ಜೀವನ್ ದಾಸ್ ಹಡ್ಯಂತಾಯ, ಗುಣಪಾಲ್ ಕಡಂಬ, ಪ್ರಮಲ್ ಕುಮಾರ್, ಸುಧಾಕರ್ ಶೆಟ್ಟಿ ಬಜಗೋಳಿ, ಸುನಿಲ್ ಬಜಗೋಳಿ, ಶುಬೋಧ್ ರಾವ್, ನವೀನ್ ನಾಯಕ್, ರವೀಂದ್ರ ಕುಮಾರ್ ಕೊಕ್ಕುಂದೂರು ಸೇರಿದಂತೆ ಮೊದಲಾದವರು ಉಪಸ್ಥಿತರಿದ್ದರು. ಕೆಎಂ ಖಲೀಲ್, ವಿ4 ನ್ಯೂಸ್, ಕಾರ್ಕಳ.